ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ಬ್ಲಾಗ್ ಎಂಚಲೂರು ಪುರಕುಲ. ಇದು ಶನಿವಾರ ಅಥವಾ ಶನಿವಾರದ ಮುಸ್ಸಂಜೆ ಎತ್ತು ಮಧ್ಯಾಹ್ನದ ಹೊತ್ತಂದು 12 ಗಂಟೆ 1 ಗಂಟೆ ಸಾರಿ 1 ಗಂಟೆ ಆನಾಗ ಎಂಗ್ಲಿ ಒಂಜಿ ಕೋಡೆ ಮಂಡೆ ಬೋದಿತ್ತು ಈ ಮಂಡೆ ಬೋದಿತ್ತು ಅಬುದಾಬಿದೊಂಜಿ ಹಿಂದೂ ಟೆಂಪಲ್ಗೆ ಪೋಕ ಅಂದು ಎಂಕ್ಲ ವಿಸಿಟಿಂಗ್ ವೀಸಾ ಬೈದಿನ ರಡ್ಡು ಜನಕ್ಕುಳ್ಳೇರು ಅಕ್ಲೇನು ಲೆದನ್ ಪೋದು ನಮಗ ಪೋತಿಜ ಮೂಲ ಇತ್ತದಿಲ್ಲ ಯಾಕೆ ಬತ್ತನ ಒಂಜಿ ಟೈಮ್ ಎಂಕ್ಲೆ ನಿಪ್ಪದ ಚಾನ್ಸ್ ತಿಕ್ಕಂಡು ಅಂಚ ಪಿದಾರ್ದ ಮಾತಾ ಬಾಯ್ ಅಂಚ ಆಫ್ಟರ್ ಲಾಂಗ್ ಟೈಮ್ ವೆದರ್ ಲೆಡ್ ಉಂಡು ಚಳಿ ಚಳಿ ಈ ಬೆಚ್ಚ ದೊಂಬಿತ್ತನಲ್ಲ ವೆದರ್ ಕೂಲ್ ಅದು ಖುಷಿ ಆಪನ್ ಪೋಯಾರ ಅಂಚ ಅದು ಪಿದಾರ್ದ ದುಂಬು ಎಂಕ್ಲ ಬಂಜಿಗೆ ಪಾಡ ಬಣ್ಣಿ ದೇವಸ್ಥಾನ ಪೋಪುನ ವಿಷಯ ಎಂಕ್ಲು ವೆಜ್ ಪೋಂದಿಲ್ಲ ಅಂಚ ಇತ್ತ ಎಂಕ್ಲು ಮುಲ್ಪ ಅಲ್ಕಿ ಸೇಸ್ದ ಒಂಜಿ ರೆಸ್ಟೋರೆಂಟ್ ಪೋಂದಿಲ್ಲ ವೆಜ್ ರೆಸ್ಟೋರೆಂಟ್ಗೆ ಅಲ್ಪೋದು ಒಂಜಿ ಗಟ್ಟಿ ಒಣಸಂಪಗ ಬಕ್ಕ ಅಬುದಾಬಿ ಪಿದಾಡ್ಗ ಇಂಕ್ ರಜ್ಜನಲ್ಲ ಬಕ್ಕ ರಡ್ಡು ಪಿರುಂಜಿ ಕಾರ್ ಪಿರೋಡು ಬರೋದುಂಡು ನಾನು ಅಲ್ಲಿ ತಿಕ್ಕ ಪೋಯ್ ಇನ್ನು ವೀಡಿಯೋ ಪಾತ್ರ ನಿಂತು ಬಾಯ್ಸ್ ಅಪ್ಪಗದಿಂಚ ಪಾತ್ರ ನಿಂತು ಒಣಸು ಬೈಜಿ ಬರ್ತಂದು ನಮ್ಮ ನೀರ್ದ ಟೆಲಿಫೋನ್ ಅದಕ್ಕೆ ನಮ್ಮ ನೀರ್ದ ತೊಯ್ಬಾಲೆ ಸೌತ್ ಇಂಡಿಯನ್ ತಾಲಿ ನಾನು ಸೌತ್ ಇಂಡಿಯನ್ ತಾಲಿ ಒಟ್ಟಿಗೆ ಚಪಾತಿ ತಯಾರು ಬರ್ಕೊಂಡು ಗೊತ್ತಿತ್ತು ನಂಗೆ ಕಮೆಂಟ್ ಮಾಡ್ಲೆ ಗೊತ್ತಿತ್ತು ನಂಗೆ ಮನೆ ಕೊಲ್ಲೆ ಹಿಂಗೆ ಒಣಸಂಪ ಆಂಡ್ ಒಣಸಾಂಡ್ ಸೋಕುದಂಜಿ ಒಣಸಾಂಡ್ ಬಂಜಿ ಗಟ್ಟಿ ಬಕ್ಕ ನುಪ್ಪು ಗೀ ತುಪ್ಪ ಮಾತ ಬಾಡಿಯರು ಬೊಕ್ಕ ನಿಕ್ಲಿ ಬೋಡ ಇದೆ ಬೋಡಕ್ಕೆ ದಾರಮ ಎನ್ನ ಮೋನೆ ತೂತಕ್ಲಿ ದಾದಾಂಡ ಬಡ ಸೈದೇನ ಬಂದಾಗ್ಲಿ ಅಂಡ ಗೊತ್ತಿಜ್ಜಿ ಸಾರಿ ಉಂಡೆ 2 ಸರಿ ರೈಸ್ ಪಂಡೆ ಆಮೇಲೆ ಅರ್ಧ ಬಟ್ಟಲಿತ್ತು ರೈಸ್ ಐನ ತಿಂದೆ ಇಂಕ್ಲ ಪೂಕಿಸ್ನಕ್ಲಿ ಮೀಟಾರ ಬಂದಿಲ್ಲ ಮೀಟಾರದು ಪಿಕ್ ಮಂಪರೆ ಒಳ್ಳೆದು ಗೊತ್ತಿಜ್ಜಿ ಒಳ್ಳೆ ನಿಂಗೊಂದುಲ್ಲೇರ ಚಾಟ್ಸಿನೊಂದುಲ್ಲೇರ ಪಿಜ್ಜಾ ತಿನ್ನೊಂದುಲ್ಲೇರ ಗೊತ್ತಿಜ್ಜಿ ಅಕ್ಲಿ ಮತ್ತೆ ಸೌತ್ ಇಂಡಿಯನ್ ನಮ್ಮ ಇನ್ನೇ ಊರ್ದ ಒಣ ಸೈಡ್ ಮತ್ತೆ ಎಡ್ಡ ಹಬ್ಬಜಿಗೆ ಹಾಕ್ಲಿಗೆ ಈತ ಮತ್ತೆ ಪಂದಿ ಬಕ್ಕ ಮೂಲ ನೆರಂದುಲ್ಲೇರ ಹಾಕ್ಲಿ ಕೊಲ್ಲಿ ಮುಲ್ಲಿ ಫುಕೀಸ್ ಅಕ್ಲಿ ಒಂದಂತೆ ಯಾಕೆ ನಾಚಿಗೆ ಅಪ್ಪನಿಗೆ ಬ್ಲಾಗ್ ಬರ್ರ ಒಂದಂತೆ ಕಾಣಪ್ಪನ ಹಾಕ್ಲೇನು ಒಂದಂತೆ ಕಂದು ಬಕ್ಕ ಫುಲ್ ಕಾಣಪ್ಪನಿ ಓಕೆ ಹೌದು ಇಂಗ್ಲಿ ನಾನು 2 ಗಂಟೆ ಮಲ್ಲ ಜರ್ನಿ ಉಂಡು ಕೊಡಿ ಅಬುದಾಬಿ ಟೆಂಪಲ್ಗೆ ಬಿಟ್ಟಾರೆ ಅಂಚ ಅದು ವೆಜ್ ತಿಂಡ ಮಾತಾ ಶೋಕಣ ವೆಜ್ ಒಣಸು ಸೂಪರಾ ಬಾಯ್ ಜರ್ನಿ ಉಂಟು ಫುಲ್ ಆನ್ ಫಾಸ್ಟ್ ಆ್ಯಂಡ್ ಫ್ಯೂರಿಯಸ್ ಎಂಚಾಂಡಿ ಒಣಸು ಬಾಯ್ ಅನ್ನ ಸಾಂಬಾರು ಪೋಯರು ಅವ್ರಿಗೆ ದೇವಸ್ಥಾನ ಒಂಜಿ ವೈಬ್ ದಿಕ್ಕು ನೀನು ಕಡಲೆ ಮಣ್ಣಲ್ಲಿಲ್ಲ ಒಂದು ವೈಟ್ ರೈಸ್ ಇಲ್ಲ ಬೊಕ್ಕ ಸಾಂಬಾರ್ಲ ಬೊಕ್ಕ ಸೈಡ್ ಬೊಕ್ಕ ಶೀರಾ ಕೊರಿಯರು ಬೋಡ ಶೀರಾ ಬಂದು ಜಿಗೆ ದಿಕ್ಕಿ ಓಪನ್ ಬರ ಒಂದು ಜಿಗೆ ಬಾಯ್ ಒಬ್ಬೋ ಒಂದು ಎಂಚಿಲೆ ಬಾಯಿನ ಪಿರಂಜಿ ಗಾಡಿ ಗಡ್ಡ ಮಾತ ದೋಜುಂತುಲೆ ಮನೆ ದೋಜಿ ಓಕೆ ಇಂದು ಬೋಪ ತುನಗ ರೀಚ್ ಆದ ಆತನ್ಗೆ ದೀಕ್ಷಿತ್ ಓಡೆ ಬಾಯ್ದ ನಮ್ಮ ಟೆಂಪಲ್. Look at this, so pretty. Very ಶುಭಾಚರಣೆ. ಎಕ್ಸ್ಕ್ಯೂಸ್ ಮಿ ವೈಟ್ ಯಾಕೆ ಹಾಕಿದ್ದೀರಾ? ಆಲ್ರೆಡಿ ಬುಕ್ ರೀಚ್ ಮಂಪಂಗ ನೈಟ್ ಡ್ರೆಸ್ ದ ಕಲರ್ ಪಾದ ಸೊ ಇಂಗ್ಲಿಷ್ ಆಲ್ರೆಡಿ ಪಾಪ್ಸ್ ಇಂಗ್ಲಿಷ್ ಡೈರೆಕ್ಟ್ ಎದುರು ಬಿಡ್ತಾರೆ ವೈಟ್ ಪಾರ್ಟ್ ನಕ್ಲಿ ಬೇಗ ವಿಐಪಿ ನಕ್ಲಿ ಮತ್ತೆ ವೈಟ್ ಪಾರ್ಟ್ ನತೆ ಹೆಂಗ್ ತೆಗ್ಲ ವೈಟ್ ಪಾರ್ಟ್ ಬೇಗ ಎದುರು ಬಿಡ್ತಾರೆ ಇಂಗ್ಲಿ ಬ್ಲಾಕ್ ಮತ್ತೆ ಪಾರ್ಟ್ ಮಲ್ ಕಂದರಜಿ ಎಕ್ಸ್ಕ್ಯೂಸ್ ಮಿ ಆರಾಮ್ಸೆ ಬಲೆ ಕುಟುಂಬ ಸಂಸಾರ ಮಾತ್ರ ಇಂಗ್ಲಿಷ್ ತಂಜಿ ದೇವಸ್ಥಾನಕ್ಕೆ ಕೈ ಕಾರಿ ಒಂದಿಲ್ಲ ಎಡ್ಡ ಅಪ್ಪನಕ್ಲಿ ಎಡ್ಡ ಅವಡು ಎಡ್ಡ ಆತಿನ ಕ್ಲಿಪ್ನಲ್ಲ ಎಡ್ಡ ಅವಡು ಅಂತ ಕಾಸು ಜಾಸ್ತಿ ಅವಡು ಇಂಕ್ರಿಮೆಂಟ್ ಮಾಡ್ಪಾಡು ಬೈದಿನೇ ಬೆಂಡ್ರೆ ಸೊ ಪೋಯಾ Poi. Okay. The more registered
ನೆಕ್ ಬರ್ಡ ಅಂಡ ರಿಜಿಸ್ಟರ್ ಮಂತ್ ಬರ್ಡ ಅವಾಗ ಬೇಗ ಒಳ್ಳೆ ಬಿಟ್ಬೇರಿಗೆ ಎಂಕ್ ವೈಟ್ ಹಂಗೆ ಬಾರ್ದು ಅಂಚೆ ಬೇಗ ಸೆಕೆಂಡರಿ ಅಬುದಾಬಿದ ಹಿಂದೂ ಮಂದಿರ ರೀಚ್ ಆದ ಅಂಗಣದ ಉಲಯವಿಲ್ಲ ಅಂಗಣದ ಉಲಯ ಕೂಡ ಮಾಡರ್ನ್ ಟೈಪ್ ತೋಜುಂಡು ತೋಲಿ ನಮ್ಮ ಕುದ್ದೋಳಿದ ಟೆಂಪಲ್ ಟೈಲ್ಸ್ ಮಾತ ಮಾರ್ಬಲ್ ಮಾತ ಪಾಜ ಅಂಚೆ ತೋಜುಂಡು ಸೊ ಮಾತ ರೆಡಿ ಒಂದಿಲ್ಲ ಒಂಜಿ ಫೋಟೋ ತೆಪ್ಪಗ ಒಂಜಿ ಪ್ಲಾನ್ ಬಂದೇರು ಜಿಗ್ಗ ಒಂದಿಲ್ಲೇರು ದನಿಕ್ಲೆ ದೇವಸ್ಥಾನ ದೇವಸ್ಥಾನದ ದುಮ್ಮೊಂಚೂರು ಸ್ವಾಗ್ ಈಗ ಚಪ್ಪಲ್ ಮಾತ ದೀರ ನೆತುಲೆ ಪೋಡು ರ್ಯಾಕ್ ಕೊಡ್ತೀರಿ ಸ್ವಲ್ಪ ಫ್ರೀ ಆಫ್ ಕಾಸ್ಟ್ ಇಡು ರೆಸ್ಟ್ರೂಮ್ ಅನ್ಪೋಲಿ ಚಪ್ಪಲ ದಿಯೋಲಿ ಬೊಕ್ಕ ಮೋನಿಲ ಲೆಕ್ಕೋಲಿ ಅයි ಬೊಕ್ಕ ಸೀದಾ ಇಂಚೆ ಬರ್ತದು ಮೂಲ ಎಂಟ್ರೆನ್ಸ್ ಸ್ಟೆಪ್ಡ್ ಪೋಡು ಸ್ಟೆಪ್ಡ್ ಪೋಯಿ ಬೊಕ್ಕ ಮೂಲ ಬೋಟ್ ನಿಕ್ಲೆ ಫೋಟೋ ತೆಪ್ಪೋಲಿ ಸೊ ನಮ್ಮೈತೆ ಪೋಯಿ ಈಗ ಫೋಟೋ ಸೆಷನ್ ಅಂಡು ಬಾರಿ ಶೋಕದ ಫೋಟೋದ ಎತ್ತರಿಗೆ ತೂಕ मेरे राशो के फोटो देते हैं आप किधर से नेपाल से ओके आपका नाम लिखो तो फोटो किसी को लेने गए तो हमारे भाईजान को 55 किसकी दे रहे मुझे पीछे ये स्मॉल शॉप दिख रहा है सॉफ्ट कॉपी कर दो इसको दिखाने के बोलो सॉफ्ट कॉपी देगा ये कार्ड दीजिए मैंने जो फोटो लिया आपका वो सब बदल जाएगा आपके बॉडी कोई भी प्रश्न है रीटेक लेंगे आइए वापस समझ गए उधर ही सर पेमेंट उधर ही हम लोग ऊपर जाएगा देवर का आशीर्वाद पड़ेगा फिर जाएगा गाइस लेट्स गो ओके जय बोले ದೇವಿಯ ದರ್ಶನ ಆಂಡು ಉಲೈ ಪೋದು ಬತ್ತ ಉಲೈಡ್ ಇದು ಬೇರೆಕೊಂಡ ನಾರ್ತನ್ ಸ್ಟೈಲ್ದ ಒಂಜಿ ಸ್ಟೈಲ್ ಲಕ್ಕ ತೋಜೊಂದುಂಟು ಶಿವ ಪಾರ್ವತಿ ರಾಮ ಲಕ್ಷ್ಮಣ ಕದಮ ಅಯ್ಯಪ್ಪ ಸ್ವಾಮಿನ ದೇವರ ಒಂದು ಮೂರ್ತಿ ತೂಯ ದಿಕ್ಕುಂಡು ಭಾರಿ ಶೋಕ ಆಂಡು ಈ ಮನಸ್ಸಿಗೆ ಒಂಚೂರು ನೆಮ್ಮದಿ ದಿಕ್ಕಲಕ್ಕ ಒಂಜಿ ಅನುಭವ ಆಂಡು ಅಂಡಲ್ಲ ನಮ್ಮ ಊರ್ದ ಸ್ಟೈಲ್ ಒಂಜಿ ದೇವಸ್ಥಾನ ಲಕ್ಕ ಇಂಜಿ ಕಲ್ಲದ ಕೆತ್ತನ ಸ್ಟೈಲ್ ಮತ್ತು ಡಿಫ್ರೆಂಟ್ ಸ್ಟೈಲ್ ಉಂಟು ಒಂಚೂರು ಮಾಡರ್ನ್ ಸ್ಟೈಲ್ ಲಕ್ಕ ತೋಜುಂಡು ಅದೇ ಇದೇ ಸ್ಟ್ರಕ್ಚರ್ ತೂಯರ್ಕೊಂಡ ಭಾರಿ ಶೋಕ್ ಉಂಡು ಕೆತ್ತನ ಸ್ಟೈಲ್ ಆಂಡ್ ಕೊತ್ತಿನ ಬಣ್ಣ ಕಲರ್ ಭಾರಿ ಶೋಕ್ ಉಂಡು ಬೊಕ್ಕ ಇತ್ತೆ ವೆದರ್ ಲೈಟ್ ಉಂಡು ಅಂಚಾದ ನಮಗೆ ಒಂಜಿ ವೈಬ್
ತಿಕ್ಲಕ್ಕ ಅವನುಂಡು ಮಾತೊಂದು ಫೋಟೋಗ್ರಫಿ ಮತ್ತು ಅವನುಂಡು ಆಂಜನಗರು ಮಂಜನಗರು ಮತ್ತೆ ಸಂದರ್ಲೇರು ಫೋಟೋ ಪ್ರಾಯದಕ್ಕೆ ಮಾತ್ರಲ್ಲೇರು ಅಂಡ್ ನನ್ನ ಪೈ ಇಂಪಿನ ಉಂಡಾಗ ಪಕ್ಕ ಬಂಜಿ ವಾಡ್ಗ ನಲ್ಲ ಉಂಡ ಏನು ನಲ್ಲ ಉಂಡ Poi anci poi. ಆಯ್ತಾ ಬಡ ಒಂದೊಂದಿಗೆ ಚಾಪರ ಒಂದು ಆಸೆ ಒಂದೊಂದಿಗೆ ಚಾ ಬರ್ತಾ ಗಾಯ್ಸ್ ಇಗ್ನೋರ್ ಇದು ಗಡ್ಡ ಅವತ್ತು ಇದು ಗಜಿ ಬೀಚ್ ಈಗ ಹೆಣ್ಮಂದೊಂದಿಲ್ಲ ನಾನು ದಾರಿತ್ತನಲ್ಲ ಗಂಟೆ ಯಾನು ಕೊಟ್ಟಿ ನನಗೆ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಬಾಯ್ ಬಾಯ್